ಹಾಯ್ ಫ್ರೆಂಡ್ಸ್, ಎಂಚಲ ಮಾತೆಲ್ಲ ನಿಕಲ್ ತೋಣ ಭಾಗ್ಯರತಿ ಕನ್ನಡ ವ್ಲಾಗ್ಸ್. ಫ್ರೆಂಡ್ಸ್, ಇಂಕ್ಲು ನಾ ಮೈತ್ರನ ಇಲ್ಲೋ ಕೇಳ್ದ ಗೌಜಿ ಅಂಚ ಹೊತ್ತಿ ಪೂಜೆ ಮುರಣಿ ಆತನೆ ದವರ ಇತ್ತೆ ದುಮ್ನಾನಿ ಇತ್ತೆ ಎಂಗ್ಲದ ಆಯ್ತ ಮತ್ತ ಬೇಲೆ ಪುರ ಎಂಕ್ಲ ರೆಡಿ ಆವೊಂದು ಪಂಡ್ದ್ ಒಂಜಿ ವೀಡಿಯೋ ಅನ್ಪುಗಂದು ಯಾನ ವೀಡಿಯೋ ಅಂತಾನೆ ಇತ್ತೆ ನಡೆ ಪೋನುಲ್ಲೆ ಪೋದಾಯಕ ನಿಕ್ಲೆಗ್ ಯಾನ್ ಅಲ್ಪ ತೂಕ ಆಯ್ತ ಮತ್ತ ಬೇಲೆ ಉಂಡು ಏನ್ ಪೂರ ಚುಚುರು ಚುಚುರು ವೀಡಿಯೋ ಮಂತ್ ಪಾಡ್ವೆ. ಎಂಕುಲು ಜಾಸ್ತಿ ವೀಡಿಯೋ ಮನ್ಪರ ತಿಕ್ಕಂದು ಪಂಡ ಎಂಕುಲು ಅಲ್ಪ ಬೇಲೆಗ್ ಮೈನ್ ಇತ್ತಿನ ಹಿಡ್ದವರ ಅಂಚ ಜಾಸ್ತಿ ಬೇಲೆ ಅನ್ಪರ ತಿಕ್ಕಂದು ತುಕ ಆಯ್ನ ಆತ ಕವರ್ ಅನ್ಪರ ತುಪ್ಪೆ ಇಡೀ ಅಕ್ಕ ನಡೆ ಬತ್ತೆ ಪೂರ ಚಾಯಗ್ ಪೂರ ರೆಡಿ ಆವೊಂದುಂಡು ಬೇಲೆ ಪೂರ ಮಂತೊಂದುಲ್ಲೆರ್ ಆಮೀಟ್ ಚಾಯ್ ಪೂರ ಪಾಡ್ದ್ ಆತುಂಡು ಇತ್ತೆ ಬೇಲೆ ಆವೊಂದುಂಡು. ಮನೋಲಿ ಪಲ್ಯ ಸಾಂಬಾರು ಮಧ್ಯಾಹ್ನ ಕೊಟ್ಟಿಗೆ ಕೊಟ್ಟಿಗೆ ಬೊಲ್ಪು ಕೊಟ್ಟಿಗೆ ಇರೇತ ಒಟ್ಟಿಗೆ ತೋಜುನೆ. ಆ ವಿಡಿಯೋ ತೀಜ್. ಅವು ಏರ್ ನನಗೆ ಯಾರು ಪಾತ್ರ ಬರವತ್ತ ನಂಚಾಗಿನವರ ಕ್ಲೀನ್ ಅಂತೊಂದಿಲ್ಲ. ದೇವರೆಗೊಂಜಿ ಅಬ್ಬಂತಿಗೆದ ಮಾಲೆ ಬೋಡೆಂದ್ ಪನ್ಪಿನಕ್ಕೋಸ್ಕರ ಎಂಕುಲು ಮಾತ ಟಿಕೆಟ್ ಒಂಜಿ ನಾಲೈನ್ ಇಲ್ಲಡೆ ಪೋದು ಪೂ ಪೂರ ಜೋಕುಲು ಕೊನತೆರ್. ಅವೆನ್ ಎಂಕುಲು ಮುಲ್ಪ ಕುಲ್ಲೊಂದು ಕಟ್ಟೊಂದುಲ್ಲ ಯಾನ್ ದಿವ್ಯಕ್ಕ ಪೂರ. ಅಂಚೆನೆ ಜನ ಸುಮಾರು ಉಲ್ಲೆರ್, ಕಟ್ಟುನಕುಲು ಮಾತ್ರ ರಡ್ಡೆ ಜನ ಎಂಕುಲ್ನಟೆ. ಬೊಕ ಇಂದು ಪೂರ ಡೆಕೋರೇಷನ್ ಗ್ ಪೂ ಪೂರ ಬ್ಯಾಂಗ್ಳೂರ್ದೆ ಬತ್ತಿತ್ತುಂಡು, ಬ್ಯಾಂಗ್ಳೂರ್ದ ತರ್ಪಾದಿತ್ತೆರ್. ಅಂಚ ಸೂಪರ್ ಪೂ ಮಾತ ಬಗೆಲ ಪೂ ಮುಲ್ಪ ಕೊನತುದೆರ್. ನೇ ಎಂಕ್ಲ ಬಾಬೇಗ್ ತುಳು ಕನ್ನಡ ಪೂರ ಓಲ ಬರ್ಪುಜಿ. ಮೊಕುಲು ತಿರುವನಂತಪುರರ್ದ್ ಬತ್ತಿನಕುಲು ಒಂಜಿ ಫ್ಯಾಮಿಲಿ ಇಲ್ಲೊಕ್ಕೆರ್ ಮೈತ್ನನ ಫ್ರೆಂಡ್ನ ಗಗ್ಗೆ ಉಲ್ಲೆದುಲೆ ಗಗ್ಗನ ಇಲ್ಲೊಕ್ಕೆಲ್ ಮಾತೆರನ್ ಲೆಪ್ಪು ಮಾರಯ್ಯ ಇಲ್ಲೊಕ್ಕೆಲ್ ಕರಿದಾಂಡಲ ಬರುವೆರ್ ಅಕ್ಲು. ಅಂಚನೆ ದುಮ್ನಾನಿ ಪೋದು ತರಕಾರಿ ಪೂರ ಪತ್ತೊಂದು ಇತ್ತೆರ್ ಐನನಲ್ಲಿ ತಿತ್ತೆರ್ ಎಂಕ್ಲ ಪೋಯೆರೆ ಆಯಿಜಿ. ಅಂಚ ವೀಡಿಯೋ ಇನಿ ಮಂತೊಂದುಲ್ಲೆ. ಎಂಕ್ಲ ಅಡಿಗೆದ ಭಟ್ರು ಇನಿತ ಎಲ್ಲೆದ ಭಟ್ರು ನಕ್ಲು ತೂಲೆ ತೂಲೆ ಪೂರ ಬೇಲೆಡುಲ್ಲೆರ್. ಮೈತನ ಫ್ರೆಂಡ್ಲ ಫ್ರೆಂಡ್ನ ಬುಡೆದಿ. ಈ ಜನತ ಗುರ್ತ ಉಂಡ ಮೋನೆ ಕೈದಿನ ಗುರ್ತ ತಿಕ್ಕುಜಿ. ನೆಕ್ಸ್ಟ್ ಮುಲ್ಪ ವನಸ್ಗ್ ಪೂರ ರೆಡಿ ಆವೊಂದುಂಡು. ದಾಯೆ ಪಂಡ ಐನಾತ್ ಬೇಗ ಎಲ್ಲೆ ಮಾತೆರ್ಲ ಸೇರೊಡು, ಐಕೋಸ್ಕರ ವನಸ್ ಬೇಗ ಬೇಗ ಮುಲ್ಪ ಆವೊಂದುಂಡು. ಬೊಲ್ಪುಗು ಬೇಗ ಗಣ ಮೈತಿನೆಡ್ದಾವರ ಬೇಗ ಬೇಗ ಕೆಲಸ ಮುಗಿಪೊಡು ಬಂದು ಈತ್ ಪೂರ ಬೇಲೆ ಪೂರ ಮಂತುನು. ಅಂಚನೆ ಡೆಕೋರೇಷನ್ ಪೂರ ಆವೊಂದುಂಡು ಉಲಾಯಿ ಉಮೇಶನನಕುಲು. ಅಂಚನೆ ಈತ್ ಬಗೆ ಪೂರ ಐಟಮ್ ಇತ್ತುಂಡು. ಅಂಚ ಯಾನ್ಲ ಬೊಕ ವನಸದ್ ಸೀದಾ ಇಲ್ಲಡೆ ಪೋಯೆ. ಇಲ್ಲಡೆ ಪೋದು ಮೀದ್ ಕುಡ ರಿಟರ್ನ್ ಅಡೆಗ್ ಜೆಪ್ಪರೆಂದ್ ಬತ್ತೆ. ಅಂಚ ದಾಯೆ ಪಂಡ ಬೊಲ್ಪು ಬೇಗ ಲಕ್ಕೊಡಿತ್ತಿನೆಡ್ದಾವರ ಪೂರ ಯಾನ್ ಇಲ್ಲಡ್ದ್ ಪತೊಂದು ಅಲ್ಪನೆ ಪಿದಡ್ದ್ ಅಲ್ಪನೆ ಎಂಕುಲು ಗಣಮ ಪೂರ ರೆಡಿ ಆಯ. ಆ ವೀಡಿಯೋ ನೆಕ್ಸ್ಟ್ ವೀಡಿಯೋಡ್ ಪಾಡುವೆ, ಈ ವೀಡಿಯೋ ಮಾತ್ರ ನೆಟ್ ತೂವೊಂದು ಬಲೆ. ಓಕೆ. ಉಮೇಶ್ ಬಿಸಿ.